ಗಾಳೆ ವರ್ಷ ಕೊಂಡ ಈ ಗಾಳೆ ವರ್ಷಗೆ ಒಂದು ಪಿದಾಡು ಅಲ್ಲೇ ಓಡ ಗಾಳೆ ವರ್ಷಗೆ ಒಂದು ಪಿದಾಡ್ನಿ ಎಂಚ ಇದೆ ಪುಂಚುನ್ನ ಡೋರ್ ನೂಕ್ಯಾರ ಹಾಪುಂಡ ಗಾಯ್ಜಿ ಎಂಕ್ಲೆಗ್ಲಂದು ಅತ್ತ ಈ ಬರ್ಸಾಗ ಕಾಟ ಏತ್ ಕಾಪುನು ಬರ್ಸಾಗ ಕಮ್ಮಿ ಹಾಪುನು ಒಂದು ಈ ಬರ್ಸಾಗ್ಲಂದು ಬೋಡನ್ನು ಚಾಲಿ ಇಟ್ಕೊಂಬಾರು ಬರ್ಸಗೊಂಜಿ ವ್ಲಾಗ್ ಮಲ್ಪಗ ಅಂದಾಂಡು ಬರ್ಸಾಗ ಪೋನಾಗ ನಮ್ಮ ಚಂಡಿ ಅಮ್ಮಯ್ಯಾನ ಬೇಗಾಡಿ ಏನಕ್ಕೇನು ಮಲ್ಲ ಕೊಡಗತ್ತ ನೋಡತ್ತೆ 3 ಜನ ಹೋಗ್ಲಕ್ಕ ಅದೇ ಚಳಿ ಪಟ್ಟು ಪುಣ್ಕೊ ಮಧ್ಯಾಹ್ನ ದೊಂಬಿತ್ತು ಗೊತ್ತುಂಡ ಇತ್ತ ಹೊರನ್ನೆ ವರ್ಷ ಸುರಾಯಿನತೆ ಸ್ಕೂಲ್ ಬುಡ್ರ ಅನಗತೆ 8 ಗಂಟೆ ಸುರಾಯಿನಿ ನಮ್ಮ ಮೂಜಾರೆಡ್ ದೊಕ್ಕ ಅಂಚ ಈ ಜೋರು ಬರ್ಸಾಗ ಸಾಲಿ ನಂಗ್ಲೆ ಬೆಚ್ಚ ಕರಲ್ಲ ತಗೋಣ ಬಿನಿಗೆ ಗಾಳಿಯ ಬರ್ಸ ಸತ್ಯ ಏರ್ಲ ಪಿದಡ ಇರು ಮಾತ್ರ ಅದೇ ಎಂಕ್ಲೋ ನಮಕ್ಲೋರ್ ಆಂಡ್ ಎಂಕ್ಲು ಬೊರ್ಚಿ ಪೋಪುನ ಅಂದತೆ ಬೊಕ ಎಲ್ಲದ ಪ್ಲಾನ್ ಬೇದ್ದಣ್ಣ ಅಂಚ ಪಿದಾಡ್ನಿ ಇಲ್ಲೇ ಜೋಕುಲು ಎಂಕೆ ಹೆಚ್ಚಾಪಸಿಂಚೆ ಎಲ್ಲಿ ಒಪ್ಪುನ ಗ್ಯಾನಿಂಚ ನೀರು ಚಪ್ಪಲ್ ಮೆಲ್ಲ ದೀಪುಡು ಪೋಪುನ ಅಂತ ಹೋಲ್ ದಿಕ್ಕುಡು ಪೋಪಿನೆ ದಾದಿ ಎಂದು ಎಂಕುಲು ಇದನ್ನ ದೀರ ಮಳೆ ಬಂತು ನಾನು ಮಳೆ ಬಂತು ಅಂತ ನಾನು ಫುಲ್ ಇಡೇ ಮುಟ್ಟ ಟ್ರಾಫಿಕ್ ಜಾಮ್ எங்க டவுட் படில்டு அடிட்டு நீர் இருக்குது நான் சங்கது பிரிட்ஜ் தான் ಇತ್ತ ನಮ್ಮ ಬರ್ಸ ಇದೆ ನಾಮೇಟ್ ಫುಲ್ ಒಂದು ಸುದೇಪುರ ಫುಲ್ ಆಯ್ತು ನಾಮೇಟ್ ಫುಲ್ ಬೊಲ್ಲಾನೆ ಶಾಲೆಗೆ ಮಾತ್ರ ರಜೆ ಇಜ್ಜಿ ಅದವೆ ಇತ್ತು ಬ್ಲಾಕ್ ಗಾಡಿ ಫುಲ್ ಕೋರಿ ಉಂಡು ಪಾಪ ಕೋರಿ ಪೂರ ಚಂಡಿ ಬುಂಡಿ ಎಲ್ಲ ಬೇಯ್ಪುನ ಕೋರಿ ಲವ್ ಬುರಲ್ಲ ಕುಲ್ದಿಂತುಲ ಅಂಬೆ ಕುಲ್ದಿನ ಕುಲ್ದಿನ ತುನ ಪಾಪ ತೋಜನ ನೀರುಡು ತೋಜಿ ಗ್ಲಾಸ್ ಚಂಡಿ ಪೂರ ಒಂಜೆ ತಲ ಸುಯಿ ನುಂಗೆಲಿಜ್ಜಿ ಬೇ ಅಲ್ಲಂಬೆ ಕುಂಬಾರ ತುಲ ಬಾವು ಅಲ್ಲಂಬೆ ಅಲ್ಲಲ್ಲ ಅಲವು ತುಲಗೆ ಅವನು ಫೋಕಸ್ ಮಾಡ್ತದಲ್ಲ ಮೇಟ್ಲ ಗಾಡಿ ಪೊಕ್ಕದೆ ಅಂದ ಮೂಜಿ ಲೈನ್ ಗಾಡಿ ಉಂಟು ಮೂಜಿ ಅಂದ್ರೆ ನಾಳೆ ಮೂಜಿ ಟೂ ವೀಲರ್ದ ಫ್ರೆಂಚ್ ಎಲ್ಲ ಹೋಗ್ತಾರೆ ಬುಡ್ಡು ದಾದಾತಿ ನಿಮಿಷ ದಾದ ಪಡಿಲ್ದ ನೀರ್ ಹತ್ತಿಯೇ 2 ಗಂಟೆ ಬರ್ಸ ಬತ್ರ ಮೂಜಾರದ್ದು ಐನರೆ ಮುಟ್ಟ ಒಂಜಿ ಬರ್ಸ ಮೂಜಾರತೆ ಮೂಜೇರ್ದು ಒಂಜಿ 5 ಗಂಟೆ ಮುಟ್ಟ ಒಂಜಿ ಬರ್ಸ ಬತ್ತ 2 ಗಂಟೆದ ಅಂಚ ಫುಲ್ ನೀರೆಗೆ ಮಾತಾಗಡೆಟ್ಲ ಬ್ಲಾಕ್ ಮೂಲ್ ಮಾತ್ರ ಹತ್ತು ನಮ್ಮೊಂದು ಅಡ್ಡೆರಡು ಮಾತ್ರ ಹತ್ತು ಇಡೀ ಊರೇ ಬ್ಲಾಕಿಗೆ ನೀರೆಗೆ ರೋಡ್ ಫುಲ್ ಅಂಚ ಫುಲ್ ಬ್ಲಾಕ್ ರಿಕ್ಷಾದ ಓಡ್ಲಿಕ್ಕೆ ದಾದಾ ಎಂಕಲ್ ಮೂಲು ಬಾಕಿ ಆತ ಓಲಿಯೇ ಓಲ್ ಪಡಿ ಈರಿಗೆ ಫುಲ್ ಓಲು ಫಸ್ಟ್ ನೀರು ಅಲ್ಪನ ಅವು ಅಪಡ ಪಡಿಲ್ದ ಬ್ರಿಡ್ಜ್ ದಾಡಿ ತತ್ತು ಎಂಕ್ಲಿಗೆ ಮುಲಾಯಿಜಿ ಫುಲ್ ದೆಟ್ ವೈಬ್ರೇಷನ್ ಎಂಕ್ ಫುಲ್ ಅಂದ್ರೆ ಕೋಲ್ಡ್ ಇಜ್ಜಂದಿ ನಾನು ಸಾಲ್ಟಾ
ಎಂಗ್ಳೊಂಜಿ ಐನ್ ಇರುವಾಗ 525 ಅಂತ ತಿಕ್ಕೊಂದ ಅದೇ ಟ್ರಾಫಿಕ್ ಪೋಪುನ ಬುರ್ಚಿಂತು ಗಂಟೆ ಆಜಿ ಮುಕ್ಕಲ ಅವನು ಬರ್ತನು ಮೂಲ್ ಮಾತ್ರ ತಿಡಿ ಊರ್ಲ ಮುಂಚೆನೆಗೆ ಪಿರಾನ ಯಾನ್ ಎಕಡೆ ಬಂತೆ ಬ್ಲಾಕ್ ತುಡು ಪಿರ ಪೋಯಿ ನಮ ಕಾವಂದು ಎಂಕಲ ಮುಲ್ಪ ಅಂತದ ಸಾಧಾರಣ ಬ್ಲಾಕ್ ಕಮ್ಮಿ ಅಂದ್ರೆ ನೆಟ್ಟೆ ಫುಲ್ ಕಡೆ ಪೂರ ನೀರಿಗೆ ಅಂಗಡ್ದಕ್ಕೂ ಪೂರ ಒಚ್ಚಿದು ಕೆಸರು ಪೂರ ಪಿದೈ ಪಾಡೊಂದುಲ್ಲಿருந்து ಅಲ್ಲ ಫುಲ್ ಕೆಸರು ಉಲಾಯಿ ಪೂರ ನೀರು ಬೊಗ್ಗುದುಂಡು ಇದಂತ ಬ್ಲಾಕ್ ಕಮ್ಮಿ ಅಂಡು ಈ ಸಮಯ ಬೈಜ ನೆಟ್ಟೆ ಮಾತಂದು ಮಲ್ತೊಂದುಲ್ಲೇರು ಅಲ್ಪ ಪೂರ ಒಲ್ಪ ಹೊತ್ತನ ಫಸ್ಟ್ ನೀರೋದು ಅಲ್ಪ ಪೂರ ಫುಲ್ ಗಾಡಿ ಪೂರ ತಾರ್ದನ ಅಲ್ಪದ ಬೊಲ್ಲ ಇಡಿ ಅಂಚಾದಿ ನಮ್ದು ಗಾಡಿ ಬ್ಲಾಕ್ ಕಮ್ಮಿ ಇಟ್ಲಂಗೆ 2 ಗಂಟೆ ಅಂಡು ಟ್ಯೂಟು ಬ್ಲಾಕ್ಡು ಗಾಡಿ ಉಂಟುದಿಂದ ನೀರಿಜ್ಜಿ ಸಂಕಲದಿದ್ದು ಇತ್ತೆ ಬರ್ಸಲ ಬ್ಲಾಕ್ ರೋಡು ನೀರಿಡು ರೋಡ್ ಅದಂದೇ ಗೊತ್ತಾಗ್ತಿತ್ತು ಚಿನ್ನಂದಿಲ್ಲ ನೆಲ ಪಿಕರ್ನ ಕಟ್ಟಿಡೇ ಇಲ್ಲ 5 ಗಂಟೆ ಬಿದಾರ್ದ ಅವೇ ಗಂಟೆ ಎಮ್ಮ ಒಂದು ಬರ್ತುಂಡು ಫೈನಲಿ ಎನ್ಮ ಕಾಲ ಗಟ್ಟಿಯ ಎಂಕುಲು ಲಾಸ್ಟ್ ಟೈಮ್ ಬತ್ತಿನಪ್ಪ ಕೇಂದಿದ್ದೆ 8 ಗಂಟೆ ಎನ್ಮರೆ ಎಂಚಲ್ ಒಟ್ಟ ಸ್ಕ್ಯಾನದು ಎಂಚಲ್ ಎನ್ಮ ಕಾಲಕ್ಕೆ ಮುಟ್ಟಿಯ ನಮ್ಮ ಊರ್ದ ಅಂಗಡಿ ಅಂಡ ಇಂಚ ಲೇಟ್ ಆಡ ನಮ್ಮ ಊರ್ದ ಅಂಗಡಿ ಕೈ ತಳುಬ್ರ ಅಂಗಡಿ ಇತ್ತು ಅದೇ ಕತ್ತಲನ ಬಂದಾರನ ಬಂದ್ಕೊಂಡು ಸಾಮಾನು ಕೊರ್ಪೇರ ಅದೇ ಇಜ್ಜಿ ಕೊತ್ತಾಂಡು ಟೈಮ್ ಆಂಡು ತುಲೆಗೆ ಎನ್ಮರೆಂಡು ಗಂಟೆ ಎನ್ನುಂಡತ ಬಸ್ಸಿಗೆ ಟ್ಯಾಗ್ ಬಾಡ್ರೆ ಗೀತಲ್ಲ ಬ್ಯಾಗಿಡು ಬಾರ್ದು ಟ್ಯಾಗ್ ಬಾಡ್ದು ಗಂಟೆ ತಾಯಿನಿ ಒರ್ಂಬ ನಲ್ಪ ನನ್ನದು ಅರ್ಧ ಗಂಟೆ ಉಂಟು ವರ್ಕು ನಾನು ಎಂಕುಡೆಂಚಲ ಡಿ ಮಾಟ ತಪ್ಪಿದಾಯಿ ಬತ್ತ ಬಟ ನಮ್ಮ ಕೋಲ್ಲ ಒಣಸ್ತಿಕ್ಕು ಜಾಂದಿದ್ದೆ ಅದೇ ಎಂಕ ನಾಚಿಗೆ ಆಗ್ತದೆ ನೆತ್ತುಲ ಎನ್ನ ಬ್ಯಾಗಲ್ಲಿ ಬಾರ್ದೀನಿ ಎನ್ನ ಪರ್ಸ್ ಇರ್ನ ಉಂಡಿ ಚೀಟು ರಡೋಡ್ ಸರ್ತಿ ಒರ್ಂಬ ನಲ್ಪನ ಐತಂಡು ಗಂಟೆ ಒರ್ಂಬರೆ ಅಂದೆ ಎಕಡೆ ಒಂಜಿ ಅಕಲು ಟ್ರೋಲಿ ಕೊನೊತ್ತೀನಿ ಎಂಗಲ ಕಾರು ಡೆನೆ ಕೊನೊತ್ತು ಎಂಚಿನ ಬ್ರೇಕ್ ಇಜ್ಜಾನ್ಲಗ ಕೊನೊಯ್ನಿ ಒಟ್ರಾಜ್ ಎಂಗಲ ಕಾರ್ ಕಟ್ಟಾತು ನಮ್ನೆ ಕೊನೆಯಿನ ಅಂಜು ಬೇರೆಯವರಿಗೆ ಗೊತ್ತು ನನ್ನಲ್ಲ ಜನ ತುಲ್ಲೆ ಗೀತ ಗಾಡಿ ಉಂಡು ನೀವು 10 ಗಂಟೆಗೆ ಮುಗ್ಗಿವ ಅಂದು ಕದ್ರಾಡ ಹಾಕೋಣ ಅಂದು ಅಲ್ಲ ಆತು ಟ್ರೋಲಿ ಎಂಗಲ ಪೂರ ಜಿಂಜದಾನ ಗಂಟೆ ಇತ್ತದಿಲ್ಲಗೆ ರೋಡ್ ಎತ್ತ ಖಾಲಿ ಉಂಡು ಫುಲ್ ಖಾಲಿ ಮೂಲೆ ಕಡ್ಲ ಖಾಲಿ ಇತ್ತುಂಡು ಎಕಡೆ ಎಂಕ್ಲೆಗಿ ಪಡಿಲ್ಡೆ ಬೊಕ ನಂತುರುಡೆ ಪೂರ ಒಂಜಿ ಪೋರೆ ಪಡಿಲಿಡ್ದಾಲ ಒಂಜಿ ಜೊತೆ ಒಂಜಿ ಗಂಟೆ ಆಯ್ತು ನಾನು ನೆಟ್ಟೆ ಪೂರ ನೀರವ ಇತ್ತದಿಲ್ಲಗೆ ರೋಡ್ ಎಂಚ ಉಂಡು ಇತ್ತ ಗಂಟೆ 10 ತರಿಂಡು ಒಂಜಿ ಹೋಟೆಲ್ ತಿಕ್ಕಂಡು ನಮ್ಮ ಲಾಸ್ಟ್ ಟೈಮ್ ಬತ್ತಿತ್ತ ಆತಾ ನಾನು ವಿಡಿಯೋ ಎಲ್ಲ ಮಲ್ತಿದ್ದೆ ಒಂಜಿ ಹೋಟೆಲ್ ತಿಕ್ಕಂಡು ಫೈನಲಿ ಮೂಲ್ತುಲಗೆ ಗಂಟೆ 10 ಕಾಲ ಅಂಡಲ್ಲ ಅದೇ ಗಾಡಿ ಪಾರ್ಕಿಂಗ್ ಜಾಗಿ ಜಾತ್ ಫುಲ್ ಉಂಡು ఒక ವೀಕೆಂಡ್ ಅಂಚೆನೆ ಮುಂದರ್ದು ಕೊಡತೆ ನಮಗೆ ಡೌಲೆಗೆ ಇದಿತ್ತ ಎದುರುಡಿಪ್ಪದವಲ್ಲ ಇಜ್ಜಿ
ಯಾನೇನಿ ಬ್ಲಾಕ್ ತೂದು ಇಡೀ ಕುಡ್ಲಡ್ಲ ಫುಲ್ ಬ್ಲಾಕ್ ಎಂದು ಗೊತ್ತಾಂಡು ಯಾನ್ ಸಾಲೆಂಡ ಪಂಡೆ ಪಿರ ಪೋಯಿಂದು ಎಂಕಿನಿ ಧೈರ್ಯನೇ ಜನಗಳು ಬತ್ತಿನ ಬೇಲೆ ಯಾನ್ ಪಿರ ಪೋಯಿಂದು ಪಂಡಿಜ ಗದೆಗೆ ಗದೆಗೆ ಯಾನ್ ಪಂಡೆ ಸಾಲೆಂಡ ಪಿರ ಪೋಯಿಂದು ಗಾಡಿಗೆ ಜಾಗಿಜ್ಜ ಹೋಟೆಲ್ದ ಕೊಂಪದಿ ಒಡಿಗೆ ಎದುರಾ ಏರ್ನ ಮೂಲ ನಿಂದುಂಟು ಎಂಚಿನ ಬೇವು ಎಂಜ ಬೇವು ಗಾಡಿ ಗಾಡಿ ಓ ಕ್ಯಾಂಪಸ್ ಎದುರಲ್ಲ ಒಂಜೆ ವೀಕೆಂಡ್ ಒಂಜಿ ವರ್ಷ ಬರ್ತದ ಕುಡ್ಲಾಗ ಬರ್ರೇನೆ ಬನ್ನಿ ಬಾಯ್ಡೆ ಬಾಯ್ಡೆ ಬರ್ತದೆ ಮತ್ತೆ ಫ್ರೈಡ್ ರೈಸ್ ಫ್ರೈಡ್ ರೈಸ್ आप चिकन बिरयानी दो रोटी बाहर आकर बुद्धवा ಬಾಯಿಡೆ ಬರ್ತಿರೋದು ಸಾಟರ್ಡೆ ಎಲ್ಲ ಬರ್ರವಲ್ಲಿ ಇವಾಗ ಬರ್ಸ ಹತ್ರ ಬರ್ರ ಅವಳ ವೀಕೆಂಡ್ ಎಲ್ಲ ಬರ್ಸಲ್ಲ ಒಟ್ಟಿಗೆ ಆಯ್ತು ಎಂಗ್ಳೇನಿ ಬಿರಾನೆ ಹೋಗ್ಬಿಟ್ಟಲ್ಲಿ ಅವಳೊಂದು ಜಿತ್ತುಂಡು ಮರೊಳ್ಳಿಡ ಅವನಾಡ ಒನಸೆ ಆಗ್ತು ಒನಸೆ ಇದ್ದೆ ಆದನ ಫಾಸ್ಟ್ ಬಿಟ್ಟು ಮನಸ್ಸಿ ಇಷ್ಟೊಂದು ಪಿಜ್ಜಾ ಏನು ಹೌದೇ सॉस नहीं है मेरे को तो आप मुझे ಮುಸುಂಡ ತಿಂದಿಲ್ಲಗೆ ನುಪ್ಪು ನೀವು ಒನಸ್ಕೇನಂತೆ ನುಪ್ಪು ನಿರ್ನೋಟೆಲ್ಲ ఉందా పండుగ ಹಿಂದೆ ಸೌಡಿ ಹಾಕ್ಬಿಡಿದೆ ಕೈಗೆ ಚುಚ್ಚುಚ್ಚಿನ ಇಲ್ಲಡೆ ಬತ್ತ ಪತ್ತುಗ್ಲ ಬೇಲೆ ಉಂಡು ಕಾಂಡೆ ಗೊಂಜಿ ತಿಂಡಿ ರೆಡಿ ಮಾಡಿ ಕಡೆದಿದ್ದು ಪೋದಿತ್ತೆ ರಪ್ಪೊಂಜಿ ತಿಂಡಿ ಮನ್ಪುಗಾನ್ ಸ್ಪೆಷಲ್ ತಿಂಡಿ ಮೂಲು ಬಂದುಂಡು ಅಂಚರ ಒಂದು ಕೋರಿ ಉಂಡು ಕೋರಿನ ಪೊರ್ಚಿ ಕೋರಿ ಕಲ್ಲ ಹಾಕ್ತದೆ ಸುಲಗೆ ಅಂತಗೆ ಬೆದುವೆ ಕಡೆದಿದ್ದೀನಿ ಪುಡ್ಡಿ ರೊಟ್ಟಿ ಪುಡ್ಡಿ ರೊಟ್ಟಿ ಕೋರಿ ರೊಟ್ಟಿಗೆ ಹೆಚ್ಚಿಗೆ ಹೆಂಗೆ ಪುಂಡಿ ಬಟ್ಲ ಪುಂಡಿ ಬರ್ತಾರೆ ಅಪ್ಪ ಪೂಜಾ ಬುದ್ಧಿ ಗೋಲಿ ಅರ್ಧ ತುಂಬಿ ಬೇಯ್ತೊಂದು ಬರ್ತದೆ ಗಂಟೆ ತಾಂಡಿಯೇ ದೇ ಎದೆ ಯಪ್ಪೋ ಯಾನ್ ಚೆಪ್ಪುನ ಈ ಒಂಜಾಪುನ ಅಂದು ಇವತ್ತು ಪುಂಡಿ
ಮಾಡ್ತಾರಲ್ಲ ಬರ್ತಿಜ ಇದು ಸಾತು ಅವಳು ಗೋರಿಂಡು ಮೂರು ಕುಂಡಿ ಅವನು ದೇ ಜೋಕ್ಲೇನು ಉಪ್ಪಾಂಡಲ ಪಾಡುವಾರ ಯಾರು ನೀವು ಪಾಡ್ದಿದ್ದೆ ಕಜ್ಜಿ ಪುಗುರ నేను కాంటే మళ్ళీ నెడే వచ్చింది నేను రాత్రి మళ్ళీ దిగోడు అప్పుడు ಹೋಯ್ತದ ಪುರ ಶೋಕ ಆಗುಂಡು ಎಲ್ಲ ಇವಾಗ ಆಯ್ತಾರತ್ತ ಒಂದು ಲೇಟ್ ಆದ್ರೆ ಅಕ್ಕ ಹೇಗೆ ಬೇಗ ನೋಡಿ ಚಲಕದತ್ತ ಹಾ ಅಂಚ ಅಂಚ ಬರ್ತಾಂಡಲ್ಲ ಮಲ್ಲೆ ಜಿತ್ತದಲ್ಲ ನಿದ್ರೆಲ್ಲ ಬರೋದಿಜ್ಜಿ ಮಲ್ತದೆ ಜಪ್ಪು ಯಾವೆಂದೇ ಯಾನ್ ರೆಡಿ ಮಲ್ತದಿ ನೆಟ್ಟಿದ್ದ ಕರೆಂಟ್ ಗೋತು ಜತೆ ಹಾ ಯಾಮಿನಿ ರೆಡಿ ಮಲ್ಪುಜಿಂದ ಕರೆಂಟ್ ಇದ್ದದ ನಂಬರ್ನಾಗ ಅದೇ ಹೆಂಗ ಅನ್ನೋದು ಚುನಾನಿದ್ರೆ ಆಗ್ತದೆ ಜಪ್ಪು ಅನ್ಬೋದು ಮುರಣಿಯಪ್ಪ ಕತ್ತನಾಜೆಗ ಅವು ಕೋರಿ ಕಸೆ ಮಲ್ತೀನಿ ಕುಂಡಿಲ ಒಟ್ರಾಸೆ ಅನ್ನ ಮಸಾಲೆ ನನ್ನ ಮಲಮಲ್ಲ ಹಾಕುಣವು ಕೋರಿಲ ತುಂಡು ಮಲ್ತಾ ಉಡಿ ಒಟ್ಟಾರುಂಡು ಮಲಮಲ್ಲ ಉಂಡು ಅವೇ ನಾನು ಈ ತುಂಡು ಮಾತು ಕೊಡ್ತವರು ಅದಾದ 10 ಮುಟ್ಟ ಬೇಕಂದ್ರೆ ಯಾವ ಒಂದೇ ಮಾಡ್ತೀನಿ ಟ್ಯಾಂಡೆ ಜಾಸ್ತಿ ಮಾಡ್ತೀನಿ ನಾನೇ ಮಾಡ್ಕೊಂಡು ಫುಲ್ಲು ಕುಂಡಿ ಕೋರಿ ಅಂಜಿ ಬೆಯ್ಯರಡಿಯೇ ಇದು ಬಾಜಾಗ್ರೆ ಕೆರೆಕ್ತದೆ ಒಬ್ಬರು ಜೆತ್ತೇರು 2 ಜನ ನನ್ನ ಪೂರ ಆದೇ ಜೆಪ್ಪುಗ ಏತ್ತೇ ಲೇಟ್ ಆದಲ್ಲ ಕಿಚನ್ ಒಂಜಿ ಕ್ಲೀನ್ ಮಾಡ್ಕೊಂಡ ಜೆಪ್ಪುಜಿ ನನಗೆ ಒಂತೆ ನೀರಾಗಿನ ಪೂರ ಒಚ್ಚಿದು ಸೆಟ್ ಮಾಡ್ತದು ಒಕ್ಕ ಜೆಪ್ಪು